ಸತ್ಯ ಅನ್ಪ ಮಲೆ ರೀಲ್ಸ್ ಒಂಜಿ ಮರಲೊಂಜಿ ಸುರಾದ್ ಮಾರ ಹೆಂಗ್ ಬಾರಿ ಬಂಗಾತ ಕೊರ್ಲೆ ಅಕ್ಕ ಕೊರ್ಲೆ ಅಕ್ಕ ನೀರು ಕೊರ್ಲೆ ಕೊರ್ಲೆ ನೀ ಕೊರ್ಲೆ ಗಾಯ್ಸ್ ತುಲೆ ಮೊಲಗಿತ್ತಂಜಿ ಹೇರ್ ಸ್ಟೈಲ್ ಮಲ್ಪರುಂಡು ಎಂಕಲ್ನ ಡಾಗ್ ವಾಕರ್ ಆಯ್ಸಿ Hey guys, welcome back to a new vlog. Good morning. Ini nama kaane badana kai malar bidartir nama Apoorva. Ini kaane later 10 ಗಂಟೆ ande. ಒಂಜಿ 5 ಅಂತ 8 ಮಲ್ಪರ ಬಿದರ್ದ. ಒಂದು ಏನಿದೆ ಬದನೆ ಇತ್ತು ಏತಿತ್ತು ನಾವು. ಅವು ಏನರ್ದ ಅಂತಿಂದ್ರೆ. ಏನರತ್ತೆ ಅಮ್ಮಡಗೆ ಇಲ್ಲಿ ಅಮ್ಮ. ದಾಲ ಈ ಬದನೆ ಏತವು. ಅವು ತೋಜ ಮಾತ್ರ. ತುಲಿ ಬಾಜನ ಪುರಗ ನಿಂಚ ಪಾಡ್ನು ಮುದ್ದೆಕ್ಕುನೆ ಇವರು ಇಲ್ಲಿ ಅಂದೆ. ತುಲಿ ಹಾ ಪಕ್ಕಡೆ ಗಾಯ್ಸ್ ಒಂದಿತ್ತೆ ಬನ್ಪಿನಿ ಪಕ್ಕಡೆ ಯಾನ್ ವಿಡಿಯೋ ಮಲ್ಪನ ಬನ್ಪಿನಿ ಒಂದಿಂಚ ವಿಡಿಯೋ ಮಲ್ಪನ ಇಂಚ ಬನ್ಪಿನಿ ಬಾಯಿಂದ ಕರಿತೇನೆ ಬಕ್ಕ ಪನ್ಪನೆ ಓಕೆ ಗಾಯ್ಸ್ ನಮ್ಮಿದೆ ತಾರಾಪಿರ ವಿಡಿಯೋ ಮಲ್ಪುಜಿ ಬಗ್ಗೆ ಇನ್ನೂ ಮೀನ ಇದಲ್ಲ ತಾರಾಪಿರ ಒಂದು ಕರ್ಮಾನ್ ಕೊಂಚ ಮಲ್ಲ ಇಂಪಾರ್ಟೆಂಟ್ ಬೇರೆ ಉಂಟು ಬೈಯಾಗ ಇನ್ನು ಜಾಲಿಗೆ ಅಂಬಿ ಅಡ್ಪರೆಗೆ ಅಮ್ಮ ಒಂಜಾತ್ ಅಂಬಿ ಗಂದಿರು ಜಾಲಿಗೆ ಅಡ್ಪರೆ ಒಕ್ಕ ಜಾಲಿಗೆ ಅಂಬಿ ಅಡ್ಪ ಕಾರ್ಯಕ್ರಮ ಉಂಡಮ್ಮ ಸತ್ಯ ಅನ್ಪ ಮಲೆ ರೀಲ್ಸ್ ಒಂಜಿ ಮರಲೊಂಜಿ ಸುರಾದ್ ಮಾರ ಹೆಂಗ್ ಬಾರಿ ಬಂಗಾತ ನಿತ್ತೆ ಅವೊಂಜಿ ರೀಲ್ ಡ್ಯಾ ಮಲ್ತೆನಾ ಅವೊಂಜಿ ಎಂತೆ ವೈರಲ್ ಆಂಡ್ ಈ ಐಡ್ ಪಕ್ಕ ರೀಲ್ಸ್ ಮಲ್ಪಕ ಅಂತ ಬಿರ ಬಿಡ್ದೋದು ಅವು ನಿಗಲಿ ಯಾರು ಬಿಹೈಂಡ್ ದ ಸೀನ್ಸ್ ಆಯ್ತು ಸ್ವಲ್ಪ ರೀಲ್ಸ್ ಮಲ್ದಿನ ಟ್ರೈ ಮಲ್ದಿತ್ತ ಆಯ್ತು ಬಿಹೈಂಡ್ ಸೀನ್ಸ್ ಏನಾರು ಉಂಡು ಅವು ಪಾಡುವೆ ಪಕ್ಕ ತೂಲೆ ನಮ್ಮ ಎಂಕಲ್ನ ಡಾಗ್ ವಾಕರ್ ಆಯ್ಸಿ Abba, Jami. Hello. Jami. Hello. Enkalna ite Tommyn alla topi mola aisi. Sankara adannu pond nanu. Ite arjanna migdi bal dottu pondulle. Hello. Hello. Korle bakka korle akka neer korle. Korle nee korle akka. Appuge tanne. Onjakka korle onjakka. Oi. onjakka korde kudra gi akka korle anje akka korle ponjakka nadavu akka korle kolle ಆಲ ಬೇತನಿ ಏನು ಕೈ ಕೊಡು ಅದು ನಾವೇನು ಎತ್ತೋಣ ಆಲ ಆಲಗೆ ಜೋರ್ ತೆಲ್ ಮಗಲ ಬಿದ್ದು ಬಂದಾಗ ಆಲ ರಾಜನ ಚೆಂಡಿರೆ ಆಲ ಎಂಕಲ್ ನಂದು ಫೈಟರ್ ಗೋರಿ ಅದು ನಿಂಗೆ ಎಂಕಲ್ ನಂಗೆ ಇಲ್ಲ ರಾಜ ಜೋ ಫೈಟರ್ ಅಪ್ಪ ಏನವು ಕೈಟಿರ್ನಾ ಒಂದು ತಾದಪ್ಪ ಮಣ್ಣೊಳ್ಳಿ ಬಲ್ಲಿ ಮಣ್ಣೊಳ್ಳಿ ಹಾಕರೆ ಬಲ್ಲಿ ನೋ ಏ ಓ ಜೋ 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 ವಾ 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 ಕುಲ್ಲೆ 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 ಬಲ್ಲೆ ಬಲ್ಲೆ ಆ Good girl. Good baba. ಏನು ಬರ್ತಾನದೆ ಓಲುಣಿಗೇನು ದೀನಿ ಮಿತ್ತು ಕೂಡ ಓಲುಣಿಗೇನು ಚಾ ಬರ್ತೀನದೆ ಚಾ ತೊಟ್ಟಲ್ಲ ಮಿಕ್ಸ್ ಇದ್ದದ ಎಂಕಲ್ ಸಮ ಅಲ್ಲ ಏನು ಈ ಸಮ ಇದ್ದೆ ಅಪ್ಪನ ದಾದನ ಈ ಮಿಕ್ಸ್ ಮಾಡಲ್ಲ ಇಟ್ಟು ಗಾಯ್ಸ್ ತುಲಿ ಯಾನ್ ಚಾ ಮಲ್ತನಲ್ಲ ಲಾಯ್ಕ್ ಮಾಡಿ ಚಾ ಮಲ್ತೆ ಆ ಚಾಕ್ಲ ಏನೇನ ಬನ್ ಪೇರು ಮಗುಲ್ ಅಪುರನ್ ಕಟೋನಿ ಬಕ್ಕ ಏನ ಚಾ ಲಾಯ್ಕ ಒಂದಿಜ್ಜಿ ಗಾಯ್ಸ್ ದಾದಾಂಡಲ ಬನ್ಲೆ ಅಂಚೈತು ಜನ ಹೋಗಲ್ಲಿ ಬಾ ಬೋಲೆ ವಾಕಿಂಗ್ ಬೋಲೆ ಅವ್ರಪ್ಪ ತೋಜನ ನಿಂಗೆ ಗಾಯ್ಸ್ ತುಲೆ ಮೊಲಗಿತ್ತಂಜಿ ಹೇರ್ ಸ್ಟೈಲ್ ಮಲ್ಪರುಂಡು ಹಾ ಏನ ಬನ್ ಈಜಿ ಬನ್ ಎಕ್ಸ್ಟ್ರಾ ಹಾ ಬನ್ ಹೂ ಹೇರ್ ಸ್ಟೈಲ್ ಅವು ಒಂದೊಂಜಿ ಮರಾಣಿಂಜಿ ಸುರು ಮಲ್ದಲು ಅಲ್ಲಿ ಒಂಜಿ ಹೇರ್ ಸ್ಟೈಲ್ ಮಲ್ಪರುಂಡಿಗೆ ಎಲ್ಲ ಫಂಕ್ಷನ್ ಉಂಡು ಎನ್ನ ಪಂತತೆ ಮರಣಿ ಲೈವ್ ಆಲ್ರೆಡಿ
ಸೊ ಐಕಿತ್ತು ಒಂಜಿ ಹೇರ್ ಸ್ಟೈಲ್ ಐತನೇ ಪಿರಿಯಡ್ ಬೂರ್ದೋಲು ಬನ್ನಿ ಬನ್ನಿ ಎಕ್ಸ್ಪ್ಲೇನ್ ಮಲ್ಪ ವೀಕ್ಷಕರಿಗೆ ಪೈಸಾ ಏತಿ ಬನ್ನಿ 500 ತುಲೈ 499 rupees ಕೊಡ್ಬೇಕು ಪಂಡ 500 ತುಲೈ ಅದೇ ಅಪ್ಪ 499 rupees ಅದ ಅಲ್ಲೇ ನಮಗೆ ನೀ ಗೆಸ್ಟ್ ಬೈದೇರು ನಮ್ಮ ಗೆಸ್ಟ್ ದೀಪ್ತಿ ಬೈದರು ಅತ್ತೆ ನಾವು 1 ರೂಪಾಯಿ ಬಿಟ್ರಲ್ಲಿ ಅದೇ ದೀಪ್ತಿ ಹಾಯ್ ಬನ್ ಅತ್ತೆ ಯಾನ್ ದಾಗಿದ್ದೆ ಇದಕ್ಕೆ 499 ದೀಪ್ತಿ ತುದುಪಾರ ದುಮ್ಮದ ಲಾಗಡೆ ಅಂತ ಬಂಗಾಪುಡು 499 ಕೂಡ ಚಿಲ್ಲರೆ ಕೊರಡ್ತೇರಿ 99 9 ರೂಪಾಯಿ ಆಂಡರೆ ಚಿಲ್ಲರೆ ಕೊರಚ ಆಯ್ಕೆ ಬಂಗ ಬಡ್ಚಿ 500 ರೂಪಾಯಿ ಹೊರನೆ ನೋಟ್ ಕೊಡ್ತು ಬಿಡ್ಲಿ ಯಾನ ಚಿಲ್ಲರೆ ಕೊರ್ಪುಜಿ ಯಾನ ಜಿಪೇ ಮಲ್ಪ ಬಡ ಹರಾಮಿ ಹೋ ಬೇಟ ಜಿಪೇ ಬರ ವರ್ಕ್ ಆಪುಜಿ ಅವ್ರು ಕ್ಯಾಶ್ ಕೊರಡದೆ ಒಡೆ ಬನ್ನಿ ಯಾನೆ ಬರ್ಬೇಡಿ ಈರೆ ಬರೋಡಿ ಜಿಲ್ಲರೆ ಬಿಡ್ರೆ ಈರೆ ಬರೋದೆ ಈ ಮುಸುಡಿಗೆ ಪುನಃ ಎಂತ ಹೇರ್ ಸ್ಟೈಲ್ ಅಂತೆ ಹೇರ್ ಸ್ಟೈಲ್ ಈ ಮುಸುಡಿಗೆ ಬಿದ್ದಿದ್ಯಲ್ಲ ನೀನು ಗಜಬ್ ಬೇಜತಿ ರೋಜಾನೆ ಇತ್ತೆ ರೋಜಾ ತಿತ್ತೆ ಗಂಡೆ ಪೂಲ ದಿಕ್ಕಿದೆ ಏನ ಒಡೆಗೆ ರೋಸ್ ಗೊರ ಅಂತೀನಿಯಾ ಅಲ್ಲಯ್ಯ ದೀಪ್ತಿ ಪುರ ದೀಪ್ತಿ ಐಟ್ ಒಂಜಿ ಸಾಕ್ಷಿಗೆ ದೀಪ್ತಿ ಇಲ್ಲೋರು ಡೈರಿ ಮಿಲ್ಕ್ ದಾನೆ ಅವಳಿಜ್ಜ ಇತ್ತು ಉಲಾಡಿಜ್ಜ ಅವರ ನಿಶಾಗಂದಿನ ಓರ್ಲ ಡೈರಿ ಮಿಲ್ಕ್ ಅತ್ತ ದೀಪ್ತಿ ಅತ್ತೆ ಮದ್ಮೆ ಆತಿನ ಸುರು ಉಂಡತ ಸುರು ಒಂದು ಏನಂತೀನಿ ನೀವು ಏನೇ ಕಪಲ್ಸ್ ಅಂಕಲ್ಗೆ ಏನ್ ಅಡಿಯಪ್ಪು ನಾವು ಒಂದು ವ್ಯಾಲೆಂಟೈನ್ಸ್ ಡೇ ಉಪ್ಪುಣದ ಆನಿ ಅದಗಲ್ಲ ಬಾರಿ ರಡ್ ಅದಗ ಸಂಸ್ಕಾರ ಹಿಡಿತಿರದ ಅದಗ ರಡ್ ಎಂಕ್ ಡೈರಿ ಮಿಲ್ಕ್ ಇದ್ದಿತ್ತು ಮಲ್ಲ ಕಂತದ್ದು ಬರ್ಪಿಯರ್ಸ್ ಆಯ್ತಾ ನೆಕ್ಸ್ಟ್ ಇಯರ್ ವ್ಯಾಲೆಂಟೈನ್ಸ್ ಡೇ ಇತ್ತೇರು ಯಾರು ಬಂದಿನಲ್ಲ ಆದಿತ್ಯ ಅದಕ್ಕೆಲ್ಲ ಕಂತು ಕೊಡ್ತೀರಾ ಗೊತ್ತಿದ್ದೆ 3ನೇ ವರ್ಷ ಮಣ್ಣಲ ಇಜ್ಜಿ ಅಲ್ಲಿಗೆ ವೈಟ್ ಹಾಕೊಂಡು ಬಂದಿತ್ತು ಅಷ್ಟೇ 3ನೇ ವರ್ಷ ಮಣ್ಣಲ್ಲ ಇಜ್ಜಿ ಮಣ್ಣಿತ್ತು ನಿಂಗೆ ನಿಂತೋಳಿ ತಿನ್ಕಂಡ ಹೌದಾ ಐಡು ಬಕ್ಕ ಆನಿವರ್ಸರಿ ಬರ್ತೀನಿ ಆನಿವರ್ಸರಿಗೆ ಒಂಜಿ ಟಿಕ್ನ ಅದಾಗ ನೈಜೀರಿಯಾ ಇರ್ತಾರ ಅದಕ್ಕೆಲ್ಲ ಇಜ್ಜಿ ಮಲ್ಲಿಜ್ಜಿ ನೈಜೀರಿಯಾ ಪುನಗಲ ಆತ ನಮಕ್ ಇತ್ತಲ್ಲ ದಾದಲ್ ಬಕ ಹೊರನ್ನೆ ಪೂರ ಯಾನು ಲೂಟ್ ಜಿ ಬಕದಲೇ ಅದಾಗ ಅದ ತುಕ ಕಾಸ ನಿಕ್ಕಿ ಕೊರ್ರ ಅಂತಂದ ಅದ ಅದ ಪೂರ ನಿಕ್ಕಿ ಅಕೌಂಟ್ ಹಿಡಿತೀನಿ ಪೂರ ನಿಕ್ಕಿ ತನ್ನ ಅಕೌಂಟ್ ಹೆಂಗ್ ಮುಜ್ನಲ್ಲ ಉಂಡತ ಅಂಚ ಅಯ್ಯೋ ಟಾಮಿನ್ ಸಂಬೋದಾಂಡ ಟಾಮಿನ್ ಸಂಬೋಯರಾ ಯಾಕ ಟಾಮಿನ್ ಬರಲಿ ಸೋಪಿನತ್ತ ನಮ್ಮ ಆಯು ಸಂಕಲೇಶ ನಿನ್ನ ಫ್ರೆಂಡ್ ಎನ್ನ ಟಾಮಿ ಫ್ರೆಂಡ್ ಹಿಸ್ ನೇಮ್ ಇಸ್ ಟಾಮಿ ನಾಟ್ ಸಂಕಲೇಶ್ ಇದನ್ನ ಬಿಡಿದೇವಲ್ಲ ಮರ ಆಯ್ತಾ ಎನ್ನ ಮಗೆ ಎಣ್ಣ ಬಂದು ಹೀಗೆ ಆಯ್ತಾ ಅಪ್ಪೆ ಅಪ್ಪುರ ನಿಂಚಲೆ ಸಾಯ್ಜತೇನೆ ಇದ ಮುಟ ಬಾರಿ ಬನ್ನಿ ಮರ ನಿಂಚ 3 ವರ್ಷ ಮದ್ಮೆ ಇದ ಮುಟ್ಟನೆ ಮಿತ್ತದ ರೋಡ್ಗೆ ಬೈಜೋಲಿಗೆ ಅಲ್ಲಿ ತುಂಬ ಎಂಕುಲು ಒಂದು ಎಂಗು ದುಮ್ಮಪುರ ನಟೆ ಪೋಂತೀನಿ ಎಂಗು ಪ್ಲೇಸ್ ಪ್ರಸಾದ್ ನಿಲ್ಲ ಉಂಟದ ಪ್ರಸಾದ್ ನಿಲ್ದು ಮಂಚಿತ್ತೀನಿ ಅಮ್ಮ ಆಗ ನಿಲ್ಲ ಹಂಚಿ ನಡಲ್ಲ ಬೋರಪ್ಪ ನಲ್ಪೆಲ್ಲ ಬೋರಪ್ಪ ಯಾನಿತ್ತೀನಿ ಅದಾಗ ಅವಲೇದ ಎಂಗು ಪುರ ಗೊಬ್ಬಂದಿತ್ತ ತೋಟ ಕೂತರ ಖುಷಿ ಆಪಣ ತಂದು ಅಜ್ಜರ್ನ ತೋಟ ಅವು ಪುದಾರಿ ಅಂಗ್ಲ ಅಜ್ಜರ್ನ ತೋಟ ನೆಕ್ ಅದಾಗ ಆರ್ನ ಇಲ್ಲಿತ್ತು ಅಲ್ಪ ತಿರ್ತದೆ ಅಂಚ ಗಾಯ್ಸ್ ಇತ್ತೆ ನಮ್ಮ ಅಂಬಿ ಅಡ್ಪನ ಕಾರ್ಯಕ್ರಮ ಸುರುಮಲ್ದಿರ್ ನಮ್ಮ ಸಾರದಕ್ಕ ಎಲ್ಲ ತುಳಸಿ ಬರ್ಬ ನಮ್ಮ ಇಲ್ಲಾಡಿ ಸೊ ಅಂಚ ಐತೆ ಅಂಬಿ ಅಡ್ತಂದಲ್ಲಿ ನಮ್ಮ ಅಡ್ಪಡೇನು ಇರತ್ತೇಮ ಕರಿಯ ಒಂದು ನಿಮ್ಮ ರಾಜಣ್ಣ ಇಲ್ಲಾಡು ಹೊಡ ಅಂತೀರು ಹಾಗೆ ಇವಾಗ ಸೆಲ್ಲದೆ ನನ್ನ ಪುಡಿ ಬರ ಪಡಿರತ್ತ ಅವಳು ಆಯ್ಕ ఇంటర్లో సిమెంట్లో ఉండు
ದೀಪಕ್ ಶೆಟ್ಟಿ ಬೆದ್ರಬೋತಿ ಬೆದ್ರಾಗ ನಮ್ಮ ಎಲ್ಲಂಜಿ ಎಲ್ಲ ಮದ್ಮೆ ಎಲ್ಲಂಜಿ ಬಿನ್ನೇರು ಸೊ ಎಂಕುಲ್ ಬಿನ್ನೇರು ಪೋಪ ಮದ್ಮೆ ಓಲೆ ಮಗ ಮದ್ಮೆ ಗಟ್ಟಾಡ ಅಂಚ ಅಡೆ ಪೋರ ಆಪುಜಿ ಸೊ ನಮ್ಮ ಬೆದ್ರಾಡ ಎಲ್ಲಂಜಿ ಡಿನ್ನರ್ ಉಂಡು ಅಂಕಲ ಬಿನ್ನೇರು ಉಂಡು ಸೊ ಅಡೆ ಬಿನ್ನೇರು ಪೋಪ ಎಂಕುಲು ಮೂಲಿತ್ತೆ ತುಳಸಿ ಪರ್ಬಗ್ ಪೊಡಿತ್ತು ರೆಡಿ ಮಲ್ದಿತ್ತೀರಮ್ಮ ನೆಲ್ಲಿಕಾಯಿ ತೆಗ್ಗಿಲ್ಲು ಮುಕ್ಕೊಂಜೇನು ಉಂಡೆ ಹೋದ ಹಿಂಗೆ ಗೊತ್ತುಚ್ಚಿ ಸೊ ಗಾಯ್ಸ್ ನಮ್ಮ ಹಾಡು ಅಂಬಿ ಆಡ್ತಿದ್ದು ಪೂರ ಸೊ ಇನ್ನೇ ಆ್ಯಕ್ಚುಲಿ ತೋರಣ ಕಟ್ಟೋಣ ನಿಂತೀನಿ ಆಂಡ ಎಲ್ಲ ಭಟ್ರು ಎದಾರು ನಿನಗೆ ಗೊತ್ತು ಎಕ್ಸಾಕ್ಟ್ಲಿ ಕಾಂಡೆ ಬರ್ಪೇರ ಮತ್ತು ಬಯ್ಯ ಬರ್ಪೇರ ಅಂದರೆ ಸೊ ಅದಕ್ಕೋಸ್ಕರ ಇಂಕುಲು ಎಲ್ಲನೇ ಕಾಂಡೆನೇ ಕಟ್ಟುವ ತೋರಣ ಇದ್ರ ನಮ್ಮ ಅಂಚಿಂಚಿ ಕೋಲ್ದಿದ್ದು ಪಾಡ್ದ ಅಪ್ಪನ ಬಯ್ಯಾಗಿ ಸೊ ಇನ್ನಿಗಿದೆ ಗಾಯ್ಸ್ ನಾನು ಸಿಕ್ಕ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ಅಂಟಿಲ್ ದೆನ್ ಟಾಟಾ ಬೈ ಬೈ ಟೇಕ್ ಕೇರ್.